ಮಹಾರುದ್ರ ದೇವರನ ಕ್ರೋಧುಡು ಉದಿತು ಬತ್ತಿನ ಶಕ್ತಿ ಸತ್ಯಗೂ ಸತ್ಯನಾತೆ ಧರ್ಮಗೂ ಧರ್ಮೆತ್ತಿನಾಯಿ ತುಳುವನಾಡ ಪಂಚವರ್ಣದ ಸತ್ಯದ ಮಣ್ಣಡು ಜಾರದ ಅಬ್ಬು ಬೈದೆದಿಗು ಚದರದ ಕಲ್ಲಾದ ಸಿಕ್ಕದು ಜತ್ತಿ ಬೈದಗ ಒಲಿದು ಜಾರಂದಾಯ ಪಂಪಿನ ಪುರಪ್ಪಡು ಮೆರುಪಿನ ಶಕ್ತಿ ಶಿರ್ವದ ಪರಮ ಪವಿತ್ರವಾಯನ ಚಿತ್ತಿನ ಪುಣ್ಯದ ಮಣ್ಣುಡು ಜತ್ರೊಟ್ಟು ಬರ್ಕೆ ಅಟ್ಟಿಂಜಗೋಳಿ ನಡಿಬೆಟ್ಟು ಚಾವಡಿ ಪಂಪ ಒಂದು ವಿಷ್ಣುಮೂರ್ತಿ ದೇವರನ ಅಪ್ಪಣೆ ಪ್ರಕಾರ ನ್ಯಾರ್ಮ ಉರಿವುಂಡಾಲ ಪಾದಿಡು ಕಾರಣಿಕೊಡು ನೆಲೆಯಾತಿನ ಶಿರ್ವ ನ್ಯಾರ್ಮ ಧರ್ಮಜಾರಂದಯನ ಕಾಲಾವಧಿ ನೇಮದ ಮೋಕ್ಯದ ಲೆಪ್ಪೋಲೆ ಬಂದುಲೆ ಉಂದೆ ಬರ್ಪಿನ ಸುಗ್ಗಿದ ಪುಣ್ಣಮೆ ಮಾರ್ಚ್ 22 ಬೊಕ್ಕ 29 ತಾರೀಕು ದಾನಿ ವಿಜೃಂಭಣೆಡು ನಡಪರುಂಡು 22 ತಾರೀಕು ಐತಾರ ನಡಿಬೆಟ್ಟು ಚಾವಡದ ನೇಮ 29 ತಾರೀಕು ಸೋಮವಾರ ಶಿರ್ವಗೆ ಭಾರಿ ಮಲ್ಲ ಉತ್ಸವ ಧರ್ಮಜಾರಂದಯನ ಊರುದ ನೇಮೋತ್ಸವ ಕಾಂಡೆ 11 ಗಂಟೆಗೆ ಭಂಡಾರ ಜತ್ತದು ಮಧ್ಯಾಹ್ನ 1 ಗಂಟೆ ಹಿಡಿದು ಸಾವಿರ ಭಕ್ತರಿಗೆ ಮಹಾ ಅನ್ನ ಸಂತರ್ಪಣೆ ರಾತ್ರಿ 10 ಗಂಟೆಗೆ ಸರ್ವೇರಿ ಉಡಲು ಉಲ್ಲಾಯಿ ಬರ್ಪಿ ಕಷ್ಟೊಲೆನ ದೂರ ಮಲ್ತದು ಇಷ್ಟಾರ್ಥ ಕೊರ್ಪಿನ ಕಾರಣಿಕದ ಶಿರ್ವ ನ್ಯಾರ್ಮ ಧರ್ಮಜಾರಂದಯನ ಸಿರಿ ಸಿಂಗಾರದ ನೇಮೋತ್ಸವ ನಡಪರುಂಡು ಈ ಮಾತ ಕಾರ್ಯಕ್ರಮವು ಊರ ಪರವೂರ ಭಕ್ತಾಭಿಮಾನಿಲೆ ಮೋಕ್ಯದ ಸ್ವಾಗತ ಮಲ್ಪುನ ಆಡಳಿತ ಮಂಡಳಿ ಊರದ 10 ಸಂಸ್ಥೆರು ನ್ಯಾರ್ಮ ಶ್ರೀ ಧರ್ಮಜಾರಂದಯ ದೇವಸ್ಥಾನ ಶಿರ್ವ